ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಇನಿ ಇಂಕ್ಲು ಅಂಬಟೆ ಕೊಯ್ಯರೆ ಪೋಂದುಲ್ಲ. ಅಂಬಟೆ ಆತಂಡು ಇನ್ನು ಕೊಯ್ಯರೆ ಪೋಂದುಲ್ಲ. ದಿಂಕ್ಲ ಪೆತ್ತೊಲು ಒಂಜಿ ರಡ್ಡ್ ಮೂಜಿ ನಾಲುಂಡು, ಒಂಜಿ ರಡ್ಡ್ ಮೂಲುಂಡು, ಒಂಜಿ ಅವ್ಲು ತೋಜೊಂದು ಪೂರ ಆ್ಯಂಡ್ ಅಂಬಟೆದ ದೈ ಬಣ್ಣ ದಿಂಕ್ಲ ಅಂಬಟೆದ ದೈ ಅಂಬಟೆ ಆತಂಡು ತೋಜೊಂದುಂಡೈತೆ. ಅಂಬಟೆ ಆತಂಡು ಐನಿತ್ತೆ ಇಂಕ್ಲು ಕೊಯ್ಯೊಂದುಲ್ಲ. ಅಂಬಟೆ ಉಂಡು ಬಟ್ ಮಿತ್ತಿ ಮಿತ್ತಿತ್ತು ಹಿಡ್ದು ಎಂಕ್ಲೆ ಕೊಯ್ಯರ ಒಂದಿಜ್ಜಿ. ಬಟ್ ಎಂಕ್ಲೆಗಿತ್ತು ಸದ್ಯ ಗುಂಜಿ ಈತ ಅಂಬಟೆ ತಿಕ್ಕುತ್ತಂಡ. ತಿಕ್ಕಂಡು ಅಂಬಟೆ ಪೂರ ಕೊಯ್ದಾಂಡ ನಾನೈತೆ ಇಂಕ್ಲು ವಾಪಸ್ ಇಂಕ್ಲು ಇಲ್ಲ ಪೋದುಲ್ಲ. ಇಲ್ಲ ಪೋದು ಆ ಅಂಬಡಿಗೆ ಕಟ್ ಮಂತದ ಅಂಬಡಿನ ಕಟ್ ಮಂತದ ಉಪ್ಪುಲ ಮುಂಚಿಲ ಪಾಡ್ದು ಹೊರ ಟೇಸ್ಟ್ ಮಲ್ಪ ಎಂಕ್ಲೈತೆ ಇಲ್ಲ ಪೋಂದುಲ್ಲ. ಮಸ್ತ್ ತಿರ್ತರ್ದು ಇಂಕ್ಲು ಅಂಬಟೆ ಕೊಯ್ಯೋಡು ಪಂಡ ತಿರ್ತದ ತೋಟಡ ಅಂಬಟೆ ಉಳ್ಳಾಯ್ನೆ ಇಂಕ್ಲು ಮಿತ್ತುಳ್ಳಾಯ್ನೆ ಮಿತ್ತಿಲ್ಲುಳ್ಳಾಯ್ನೆ. ಸೊ ಇಂಕ್ಲು ಪೋಂದುಲ್ಲ. ಇಲ್ಲಾಗೈತೆ ಅಂಬಟೆ ಕೊಯ್ದು ಇಲ್ಲಡೆ ಪೋಂದುಲ್ಲ. ಇಂಕ್ಲ ಎತ್ತಂತ ಮತ್ತೆ ಇಲ್ಲಡೆ ಬಾರಿ ಎತ್ತ್ಯಾ ಎಂಕ್ಲು ಇಲ್ಲಾಗೆತ್ತ್ಯಾ